ಗುಡ್ ಮಾರ್ನಿಂಗ್ ಗೈಸ್ ಮತ್ತೆ ಲೆಂಚೊಲ್ಲರು ಹುಷಾರುಲ್ಲರ ತೆಂಗ್ಲು ಒಂಜಿ ಕಡೆಗಿತ್ತೆ ಪೋಂದುಲ್ಲ ಇಂಗೆ ಬತ್ತು ಮಸ್ತ್ ಸಮಯ ರೋಡೆಗ್ಲ ಪೋತಿಜಿ ತಿರ್ಗೇರೆ ಸೊ ಫ್ಯಾಮಿಲಿ ಕಸಿನ್ಸ್ನೊಟ್ಟಿಗೆ ಒಂಜಿ ಔಟಿಂಗ್ ಪೋಂದುಲ್ಲ ಟಿಂಟಾನ್ ರೆಸಾರ್ಟ್ ಪಂದು ಇತ್ತೆ ರೀಚ್ ಆಯಂಕುಲು ಬ್ರಹ್ಮಾವರದಲ್ಪ ಇಂದು ರೆಸಾರ್ಟ್ ಇಪ್ಪುನು ಮಸ್ತ್ ಶೋಕ್ ಉಂಡು ರೆಸಾರ್ಟ್ ಮಾತೆಲ್ಲ ವಿಸಿಟ್ ಮನ್ಪ್ಲೆ ಇತ್ತ ನೇತಪ್ ನಾತ್ ವೀಡಿಯೋ ನಿಕ್ಲೆ ಪಾಡ್ವೆದಾದ ಮತ್ತಲ್ಪ ಗೊಬ್ಬುನ ಉಂಡು ಪಂದು ಟಿಂಟಾನ್ ರೆಸಾರ್ಟ್ ಪಂದು 1.5 hour ಜರ್ನಿ ಉಂಡು ಬಟ್ ಮಸ್ತ್ ಎಡ್ಡೆ ರೆಸಾರ್ಟ್ ಇಂದು ಸ್ಟೇಲ ಉಂಡಿಗೆ ಮುಲ್ಪ ನೈಟ್ ಕ್ಯಾಂಪ್ ಅವು ಮಾತ ಉಂಡಿಗೆ ಮುಲ್ಪ ಬಟ್ ಎಂಕುಲು ಪೋಯಿನ ಟೈಮ್ ಇಡು ಬಸ್ ಎತ್ತನು ఒక టైంలా తింక్ల జాస్తి ఇజ్జాను ఇంక్లికి దట్స్ వై ఇంక్లు కాండే పోదు భయే బత్త సో ఇంకులు రీచ్ ఆయా ఇందులో టింటాన్ రిసార్ట్ మస్తు షోక్ ఉంది గన్వీర్ ముల్పక పోందులు గన్వీర్ పక్క పొక్కి హలో హలో బ్యాక్ ఉంది ನಮ್ಮನ್ನ ಬಿಟ್ಟು ಔಟ್ಫಿಟ್ ನೋಡಿ ಔಟ್ಫಿಟ್ ಆಫ್ ದ ಡೇ aku nanti tirtu boy well pa koppu nade boy avlu mulian burunda purulum sidulai ha irna mobile aw panti ata o inga ba shock tojna panne anta antulu nice yes kall and all nice jimmo and height lo parundu boy pakka boy ay Baby, ನೀರು ಗ್ಲಾಗಿ Cookie, say hi. Hi. Hi, Balle. Cookie, hi, Balle. Say hi, Balle. Ah, ಏರ್ ನಿಜ್ಜಿ ಏರು ಏರ್ ಬಲ್ಲಿರು ಏರು ಪಂಪುಜಿ వచ్చి ಒಂಜಿ ಡ್ಯಾನ್ಸ್ ಉಂಟು ಡ್ಯಾನ್ಸ್ ರಾರ ರಕಮ ಉಂಟ್ಲೆ ರಾರ ರಕಮ ಅದಲ್ದಿ ಮುಕುಲ್ ಮಾತ ಬೋಡಿ ಒಂದುಲ್ಲ ರೈಟ್ ಪೋರೆ ಒಕ್ಕೆಲ್ಲ ಮುಕುಲ್ ಮಾತ ಎಷ್ಟು ಯಾನ್ ಬೋದು ಬತ್ತೆ ಮಸ್ತ್ ಖುಷಿ ಆಗಿ ಹಾ ಸೊ ಥೋನಿ ಪರ್ನಿಕುಲು ಆಕ್ಟಿವಿಟೀಸ್ ಮತ್ತು ಮಸ್ತ್ ಎಡ್ಡೆತ್ತಂಡು ಸೊ ಮುಲ್ಪೆನ್ನ ಅಣ್ಣೆ ಬಾಲೆನ್ ಗೊಬ್ಬ ಒಂದುಲ್ಲೆ ಆಯ್ ನೀರು ಪೋಕ ಪನಂತೆ ಬಟ್ ಸ್ಟಿಲ್ ಎಂಕ್ಲು ಮುಲ್ಪ ಮಸ್ತ್ ಆಕ್ಟಿವಿಟೀಸ್ ಮತ್ತು ಫಿನಿಶ್ ಮಂತ್ ಬುಕ್ಕ ಪೋಯಿ ಬಂದು ಇತ್ತೆ ನೆಕ್ಸ್ಟ್ ಎಂಕ್ಲು ವಾಟರ್ ಗೇಮ್ಸ್ಗೆ ಬರ್ತಾ ಅಲ್ಪ ನಲ್ಲ ಕ್ಲೈಂಬಿಂಗ್ ಮಾತಿತ್ತನು ಐ ಕ್ಯಾಂಪ್ ಪೋತಿಜಿ ಎಂಕ್ ಆಯ್ಜಿ ಪೋಯರೆ ಪೋದಿತ್ತೆ ಬಟ್ ಎಂಕ್ ಆಯ್ಜಿ ಎಂಕ್ಲು ವಾಟರ್ ಗೇಮ್ಸ್ ಮುಲ್ಪ ಬತ್ತ ಮುಲ್ಪ ಮಸ್ತ್ ಇತ್ತು ಮುಲ್ಪ ಒಂಜಿ ಜಿಪ್ ಲೈನ್ ಲೆತ್ತನ ಸ್ಟ್ರೇಟ್ ಜಿಪ್ ಲೈನ್ ಬಟ್ ಎಂಕ್ಲೆಗ್ ಯಾನ್ ಐಟ್ ಪೋದಿತ್ತೆ ಬಟ್ ಎಂಕ್ಲೆಟ್ ಮೊಬೈಲ್ ಚಾರ್ಜ್ ಕಾಲೆತ್ತನ ರಡ್ಡೆ ಮೊಬೈಲ್ ಕೊಂದಿತ್ತೆ ಎನ್ನ ಎಲ್ಲ ಎನ್ನ ಮೆಗ್ಗ್ಯಾನಲ್ಲ
ಸೈಡ್ ಮೊಬೈಲ್ ಚಾರ್ಜ್ ಖಾಲಿ ಆಯ್ತಿತ್ತು ನಾನು ಚೆಂಗೆ ಬೊಕ್ಕ ದಿ ಅವನಿ ಚಿನ್ನ ಮೊಬೈಲ್ ಗಡಿ ಗಡಿ ಪತ್ತೊಂದು ಬೋರ್ಡ್ ಅಪ್ಪ ಕಾಯಿಟ್ಟು ಸರಿ ಇಟ್ಟು ಗೊಬ್ಬರ ಆಪು ಜೈಕೋಸ್ಕರ ಅವನು ಉಲಾಯ್ದಿದ್ದಂಗೆ ಬೊಕ್ಕ ಗೊಬ್ಬರ ಸ್ಟಾರ್ಟ್ ಮಾಡ್ದೆ ಬಟ್ ಮಸ್ತ್ ಶೋಕ್ ಇತ್ತು ತೋಂದಿಪ್ಪರ್ ಮಾತ ಕಡೆಡ್ಲ ಸ್ಲೈಡರ್ ಅವು ಇನ್ನು ಮಾತ ಮಸ್ತ್ ಶೋಕ್ ಇತ್ತು ನೆರ್ದು ನೆಕ್ಸ್ಟ್ ಒಂಜಿ ಬರ್ಪು ನಾವೇನ ನಿಕ್ಲೆ ತೋಚ್ಪಾವೆ ಸ್ಲೈಡರ್ ಇಂದು ಸ್ಲೈಡರ್ ಆ್ಯಕ್ಚುಲಿ ನೆಡ್ದು ಯಾನ್ಲ ಏನು ಹಸ್ಬೆಂಡ್ ಬಾಲೆ ಮತ್ತು ಫಸ್ಟ್ ಗೋರ ಪೋತ ಬಟ್ ಎನ್ನ ಮೆಗ್ದಿಡ್ತಿಲ್ಲ ಸಾತು ಬಂದು ಅಲ್ಲಿ ಮಸ್ತ್ ಪೋಡಿಗೆ ಮಾತಾಡ್ಲು ಪೋಯರು ಸೊ ಎಂಕ್ ದಾದ್ಕೊಂಡು ಅಲ್ಲಿನ ಕುಲ್ಲರ ಬೋಡಿತ್ತು ನೈಕೋಸ್ಕರ ಮಾತಾಡಲ್ಲ ಬಂದಿತ್ತು ಅಲ್ಲಿನ ಕುಲ್ಲಾಲೆ ದಾಲ ಪೋಡಿಗೆ ಅప్పుడు ಒಂದು ಪನೋಚಿ ಬಂದಿತ್ತೆ ಐಕೋಸ್ಕರ ಎಂಕ್ಲು ಫಸ್ಟ್ ಪೋಯ್ಬೇಕು ನೆಕ್ಸ್ಟ್ ಅಲ್ಲಿನ ಪುಷ್ ಮಾಡ್ಪ ಅಲ್ಲಿ ನಾವು ಇಡುತ್ತೆ ಅಂತ ಪಾಡು ಬಟ್ ಅಲ್ಲಿ ಖುಷಿ ಅನ್ ಪನ್ನೊಂತಲ್ಲ ಅಲ್ಲಿ ಈ ವಿಡಿಯೋ ಯಾನ್ ಇಡೆಗೆ ಏನು ಮಂತಂದುಲ್ಲೆ ಏರಿಗೆ ಮಾತು ಇಷ್ಟ ಅಂಡು ಈ ವಿಡಿಯೋ ಲೈಕ್ ಮಂಪ್ಲೆ ಶೇರ್ ಮಂಪ್ಲೆ ಕಮೆಂಟ್ ಮಂಪ್ಲೆ ಸಬ್ಸ್ಕ್ರೈಬ್ ಮಂಪ್ಲೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು